ನಮಸ್ಕಾರ ಮಾತೆರೆಗಳ ಅಂದೆ ಈ ದಾಸವಾಳ ಎಂಕ್ರನ ಬಾಕಿಲಿಡ ನಡ್ನ ಇಂದು ಇಂದು ದಾಯಿ ಮುಲ್ಪ ನಡ್ನೆ ಬಂಡ ಮಿತ್ತದಿಡ್ನೆ ದಾಯಿ ಬಂಡ ಕೋರಿ ತಿನ್ಪುನಿಟ್ಟ ಆ ಪೂಜೆ ಅಂಚಾದ ಮಿತ್ತದಿಡ್ನೆ ಪೂವ ಒಂದು ಒತ್ತುಂಡು ಅಂದೆ ಬಸಳೆ ಒಂದು ಪೆರ್ಲಾಡ್ದು 70 ರೂಪಾಯಿಗೂ ಒಂಜಿ ಗಟ್ಟ ಕೊಂಡತ್ನೆ ಅಯ್ಯನೇ ಎಂಕ್ಲ ನಡ್ನೆ ಮುಲ್ಪ ಅಂಚಾದ ತುಲೆ ಇತ್ತು 70 ರೂಪಾಯಿದ ಬಸಳೆ ಕೂಡ ಆದುಂಡು. ನನಂಜಿ ದಯ್ಯನ ಅವೇ ದಾಸವಾಳದ ದಯ್ಯನ ಕೂಡ ನಡ್ನೆ ಅವಲ್ಲ ರಡ್ರಡ್ ದೈ ಬೋಡತ ಇದ್ದಿನ ಒಂಜೇ ದೈತ ಗ್ಯಾರಂಟಿ ಕಂಡದು ಇದಕ್ಕೆ ದಾಸವಾಳದೊಂದು ಸೋಕದ ದಾಸವಾಳ ಇದಕ್ಕೆ ಪೂರ ಮಣೋಳಿದ ಬಲ್ಲು ಬತ್ತದು ಇಡೀ ದಾಸವಾಳಗೆ ಪೊದಿತದು ಹಿಂದೆ ಮಣೋಳಿ ಸುಮಾರು ಅವನುಂಡು ಇಂಚ ಇಡಿಕ್ಕ ಪಿಂಕ್ ಕಲರ್ದ ದಾಸವಾಳ ಇನ್ನು ಒಂಜಿ ಲಜ್ಜಿ ಉಂಡು ಅಲ್ಪ ಉಂಡು ಪಿಂಕ್ ಕಲರ್ದ ದಾಸವಾಳ ಅವೆಲ್ಪ ಪಿಂಕ್ ಕಲರ್ದ ದಾಸವಾಳ ಇಡೀ ಮಣೋಳಿದ ಬಲ್ಲು ಪೊದಿದು ಮಣೋಳಿ ಯಾವೊಂದುಂಡು ಎಂಕ್ಲನಂದೆ ಮಣೋಳಿದ ದುಂಪ ತೂಲೆ ಈತ್ ಮಲ್ಲ ಉಂಡು. ಕೃಷಿ ಭವನದ ಅನುದಾನ ತೆಗೆದುಂಡು. ಮೂಲೆಂಚಿನ ಉಂಡ ತೂಕ ಹಂಚಿಬೋದು ಪರಂಗಲ ಕೈ ಮೂಲ ಲಡ್ಡುಂಡು ಇದು ಪೆಲತ್ತ ಮರತ ಮುದೇಳು ಪೆಲತ್ತ ಮರತ ಪೆಲಕ್ಕಾಯಿ ಒಂಜಿ ಆತನ ಉಂಟು ಅದು ಏತ್ ತಿರ್ತ ಆತನ ತುಲೆ ಬೆಲಕ್ಕಾಯಿ ಪೊಸಫಲ ಈತ ಮುದ್ದೆಳ್ಳ ಆತನು ಒಂದೇ ಮುದ್ದೆಳ್ಳ ಪೆರಂಗಲಕಾಯಿಲ ಪೆಲಕ್ಕಾಯಿ ಒಂಜೇ ಮುದ್ದೆಳ್ಳು ಬಸಳೆ ಕೂಡ ಒಂಜಿ ಬಸಳೆ ಒಂದು ಪೂರ ಕೋರಿ ತಿಂದದ್ದು ಮುಗಿತೇನೆ ಕೋರಿಗೆ ಒಂದುಂಡು ತುಳೆ ಇಡೀ ಎಕ್ಕುಜಿ ಹಾಂಡಲ ಲಾಯ್ತದೇ ಕೊಡತ್ತ ತಿಂತಾನೆ. ಈ ಮರತ್ತ ಗುರ್ತೊಂಡ ನಿಕ್ಲಿಗೆ ಅಂದೆ ಅಂದೆ ಇಂದೆಟ್ಟೊಂಜಿ ಪೂ ಹಾಪುಂಡು ಗೊಂಚಿಲ ಪೂ ಹಾಪುಂಡು ಏನು ಪೂ ತೋಚ್ಬವೆ ಈ ಮರ ನಿಕ್ಲೆ ಗುರ್ತೊಂಡ ಒಂದು ಬಾರಿ ಒಂಜಿ ಮರ್ದದ ಮರ ನಿಕ್ಲೆ ಇಂದನ ಗುರ್ತ ಏನು ಮಲ್ಲ ಇಂದನ ಪೂ ಉಂಡು ತುಳಿಂದ ಮುಲ್ಪ ಪೂ ಉಂಡು ದಾಯ್ತ ಮರ ಅಂದ್ರೆ ಇನ್ನು ದೈಕ್ಕಲು ಪೂರ ಮೂಲೆ ಕೊಡ್ತೊಂದುಂಡು ಬಿತ್ತು ಬುರ್ದು ಕೊಡ್ತೊಂದುಂಡು. ಈ ಮರ ಒಂದು ನಿಕ್ಲು ಪನ್ಲೆ నేను పూ తోచిపోవే అందే తూలే పువ్వు తూలే ఈత మళ్ళా చెండు పువ్వు ఆపుడు మళ్ళా చెండు పువ్వు ఆపుడు భారీ సోకు కజావు ఇంకా తూలే ఈత మళ్ళా చెండు పువ్వు ఆపుడు భారీ సోకుండు నిక్లే ಈತ ಮಲ್ಲ ಕೋಡು ಆಗುಂತಲೆ ಒಂದು ಐನ ಈತ ಮಲ್ಲ ಕೋಡು ನನ್ನ ಬಿತ್ತು ಬಿಡನ ನಿಕ್ಲೆಗೆ ಏನು ಕೊರ್ಪೆ ಇಂಚಿನ ದೈ ಆಂಡಂದು ಈತ ಮಲ್ಲ ಕೋಡು ಹಾಕೊಂಡು ನೆಟ್ಟು ನನ್ನ ಬಿತ್ತು ಬಂಡ ನಿಕ್ಲೆ ಕೊರ್ಪೇನ ಒಂದು ವಾಮರ ನೆಂಗೆ ಪಣ್ಣೆ ನಿಕ್ಲೆ ಏನು ಪುದರ್ ಪನ್ಪುಜಿ ನಿಕ್ಲೆ ತಪ್ಪು ಈ ಮಟ್ಟುಂಡು ಕುಂಬುಳುಂಡು ಈ ರೀತಿ ಉಂಡು ತಪ್ಪು ಈ ರೀತಿ ಉಂಡು
ಇನ್ನು ದೈ ಪೂರ ಮೂರು ಬಿತ್ತು ಬುರ್ದು ಕೊಡ್ತೀನಿ ಅಂಚಿನ ಪೂರ ದೈ ಒಂದು ವಾ ಮರ ನಂಡದು ನಿಖಿಲ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಪಣ್ಣೆ ಮೂಲೆಲ್ಲ ಒಂದು ಈ ಪೂತ ದೈಕ್ಕೆ ಪೂರ ಮಣ್ಣೊಳಿದ ಬಲ್ಲ ಬರ್ತೇನೆ ತುಲಿ ಇಟ್ಲ ಮಣ್ಣೊಳಿ ಆ ಒಂದುಂಡು ಒಂದೇ ಮಣ್ಣೊಳಿ ಆತಂಡ ಇಟ್ಲ ಒಂದು ಏನು ಕರಿ ವರ್ಷ ನಡ್ನ ದಾಸವಾಳದ ದೈ ಈ ಸರ್ತಿ ಪೊಸತ್ತು ಪೂವು ಅಂಡ್ತುಲೆಂದು ಶುರು ಆಯ್ನ ಈ ಪೂ ಈ ತಾನು ಮುಕ್ಕೆಂಡು ಒಂದು ಲಕ್ಷ್ಮಣ ಫಲತ ದೈ ತುಲೆಂದ ಈತು ಈತು ಮಲ್ಲ ಉಂಟು ಕಾಯಿ ಆತಜಿ ಕಾಯಿ ಆವಡತೆ ನನ್ನ ತಪ್ಪುಲ ಬಾರಿ ಮರ್ದ ಕಾಪುಂಡಿಗೆ ನನ್ನ ತಪ್ಪು ಒಂದು ಈತು ತೋರ ಆಗ್ತದೆ ಈ ಮರ ಇಂದು ಎಂಕ್ ಏರು ಕೊರ್ನೆ ಪಂಡ ಎಂಕ್ ಒಂಜಿ ಕವಿಗೋಷ್ಠಿಡ್ ಪಾಲು ಪಡೆದಿತ್ತ ಕವಿಗೋಷ್ಠಿಗೆ ಪೋದಿಪ್ಪನಾಗ ಅಲ್ಪ ಸಂಘಟಕರ್ನ ಬಾಲದ ಬರ್ತ್ಡೇ ನಿಮಿತ್ತ ಕವಿಗೋಷ್ಠಿ ಮಂತಿತ್ತೇರು ಅಲ್ಪ ಕವನ ಓದನಾಕ್ಲೆಗ್ ಮಾತೆರೆಗ್ಲ ಒಂಜೊಂಜಿ ದೈ ಕೊರ್ತೇರು ಮಾತೆರೆಗ್ಲ ಒಂಜೊಂಜಿ ದೈ ಕೊರ್ತೇರು ಐಟ್ಟು ಕೊರ್ನ ದೈ ತುಲೆಂದಿತ್ತೆ ಈತು ಮಲ್ಲಾಂಡ್ ಒಂಜಿ ನೆನಪು ಕಾರಣ ಬಾಲದ ಬರ್ತ್ಡೇಗೆ ಕೊರ್ನ ದೈ ಇಂದು ಈತು ಮಲ್ಲ ಆತ ತುಲೆ ಈ ಬಾರದ ಪುಂಡೆಲ್ಗೆ ಒಂಜಿ 5 ವರ್ಷದ ಅನ್ನಾಂಡು 5 ವರ್ಷ ಅನ್ನಾಂಡು ನೆಟ್ಟು ಎಂಕ್ಲೆಗ್ ಬೋಡೈನ ಆತು ಕೈಲಿ ತಿಕೊಂಡು ಒಂದು ಕದಳಿ ಬೊನ್ಯ ಕದಳಿ ಬಜ್ಜಿ ಮಲೇಷ್ಯಾ ಬಜ್ಜಿ ಏನು ಅನ್ಪೇರು ನೀನು ನೆಕ್ಲ ರೇಟ್ ಉಂಡು ಅಂದೆ ಭಾರಿ ಗಟ್ಟಿ ಬಂಡ ಗಟ್ಟಿ ನಾನು ಅಗ್ಗಿಯರ್ನೇ ಅಪ್ಪಜಿ ನೆಕ್ಲ ರೇಟ್ ಉಂಡೆ ತೊಲ್ಲುದು ಕೊಂಡು ಹೋಗಿ ಪೇಂಟಿ ಈ ದಾಸವಾಳಡು ರೆಡ್ ಕಲರ್ದ ದಾಸವಾಳ ಹಾಪುಂಡು ಒಂಜಿ ಬಲ್ದು ಇನಿ ಬಲ್ದು ಆತಜಿ ಅವರವ್ರು ಹಾಪುಂಡು ಈ ಕಲರ್ ಉಂಡು ಅಂದೆ ನೆಟ್ಟು ಒಂಜಿ ಅರ್ಧ ಸಲ ಬೊಳ್ದಾತ ತುಲಿ ಅರ್ಧ ಸಲ ಬೊಳ್ದು ಅವರವರ ಬೊಳ್ದು ಪೂ ಹಾಪುಂಡು ನೆಟ್ಟು ಲಂಬಾಸ್ ಕಿಸ್ಕಾರದ ಗೊಂಚಲು ಎಂಟೆ ಪೂಜೆಗೆ ಬರೋ ಬೋಡ ಹಾಕೊಂಡು ಕೆಲವು ಬರ್ತಿ ಒಂದು ಅರ್ತಿದ ಮರ ಅಮ್ಮೇರೆ ನಡ್ನ ಮರ ಏತು ಮಲ್ಲ ಆತನ ತುಲೆ ಹೋಮಗ ಪೂರ ನನ್ನ ಕಡ್ಡಿ ಓಡಾಕೊಂಡು ತುಲೆ ಕಾಯಿ ಆತಂಡ ಮುಲ್ಪ ಕಾಯಿ ಇಲ್ಲೆಲ್ಲ ಕಾಯಿ ಆದುಂಡು ತುಲೆ ಮುಲ್ಪ ಕಾಂಡಾಡು ಬರ್ಪುಣೆ ಕಾಯಿ ಮುಂಚ ಅರ್ತಿದ ಪೂ ಯಾನ್ ತೂತುಜಿ ಈತ ಮಲ್ಲ ಮರ ಇತ್ತದಲ್ಲ ಅರ್ತಿದ ಪೂನಿ ಯಾನ್ ತೂತುಜಿ ಕಾಯಾತಂಡು ತುಲೆ ಕಾಯ ಒಂದುಂಡು ಅಂಡ್ ಅರ್ತಿದ ಪೂಣಿ ಯಾನ್ ತೂತನೇನೆ ಈತ ಮಲ್ಲ ಮರ ಬಾಕಲ್ಡು ಇತ್ತದಲ್ಲ ಅರ್ತಿದ ಪೂವ ಅದು ಪೋಂಡು ಬಚ್ಚಿರ ತಿನ್ಪುನಕ್ಲೆಗೆ ಖಂಡಿತವಾದ ಬಾಯಿಡು ನೀರು ಬರಂದಪ್ಪಂದು ತುಲಿ ಬಚ್ಚಿರೆ ಒಂದು ಎನ್ನ ಅಪ್ಪೆ ನಡ್ನೆ ಐನು ತೆಂಕ್ಲು ಸಾಂಕೊಂದುಲ್ಲ ಮುರುಗೆದ ಮರಕ್ಕೆ ನಡ್ನೆ ಫಸ್ಟಿಗೆ
ನುರ್ಗೆದ ಮರದ್ದು ಕೂಡ ಇಕ್ಕ ದೊಂಪ ವಾಡ್ನೆ. ನುರ್ಗೆದ ಮರ ಮಿತ್ತುಂಡು, ಮುದೇಲು ನುರ್ಗೆದ ಮರ ಇಟ್ಟುಂಡು. ಅಲ್ಪಾಡ್ದು ದೊಂಪ ವಾಡ್ದು ಈ ರೀತಿ ಮಂತದ. ನುರ್ಗೆದ ಮರಕ್ಕಂದ ಅಡ್ಡೆ ಫಸ್ಟ್ಗೆ 5 ಬೊಕ್ಕ ಇಂಚ ದೊಂಪ ವಾಡ್ನೆ. ನುರ್ಗೆಲಾಂಡ್ ಬಚ್ಚಿರಲಾಂಡ್ ರಡ್ಲಾಂಡ್ ಕೆತ್ತಿ ಬೊಡಂಡ ಏತ್ಲ ಕೊರ್ಪುಂಡು ಕಿನ್ನಿ ಮನ್ಪುಜು ಮೊಟ್ಟೆಕೊಯ್ ರಡ್ಡೇ ಉಪ್ಪುನೆ ಮೊಟ್ಟೆಕೊಯ್ ಬಾಕಿದ ಪೂರ ನಮ್ಮ ಊರುಡುತ್ತಿನವೆ ಮಲ್ಲ ಆಪದ ಜಾತಿ. ಫ್ರೆಂಡ್ಸ್ ಎಂಕ್ ಬಯ್ಯಾಡು ಊರು ಒಂದಿತ್ತನು ಅಂಚ ಯಾನು ವೀಡಿಯೋ ಮನ್ಪೇರೆ ದಾಡ್ನೆ ಪೂನು ಪೂರ ತೂವೊಂದು ಬತ್ತನೆ ಅಂಚ ನಿಕ್ಲೆಗೆಲ್ಲ ತೋಚ್ಪವಳಿ ಪಂಡದು ಆ ವೀಡಿಯೋ ಮಂತೊಂದೆ ಬತ್ತೆ. ಇನ್ನು ಈ ವಿಡಿಯೋ ಇಷ್ಟ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನಾನೊಂದು ವೀಡಿಯೋ ಒಟ್ಟಿಗೆ ಬರ್ಪೆ. ಅಡೆ ಮುಟ್ಟ ನಮಸ್ಕಾರ.